ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಚಿಲ್ಲರ್ ಮತ್ತೆಲ್ಲ ಸೌಖ್ಯ ಅಂತೆ ಯಾರ ಸೌಖ್ಯಲೆ. ಸೊ ಇಂಟ್ಲಿಗೆ ಎಕ್ಸಾಮ್ ಮತ್ತು ಮುಗೀತು. ಕೊಡೆ ಒಂಜಿ ದಿನ ರಜೆ ಇತ್ತನು, ನಾನು ಪರ್ಮನೆಂಟ್ ರಜೆ ಕೊಡೆ ರಜೆ ಇತ್ತು. ಕೊಡೆ ನಾನು ಲಾಗ್ ಮಂತಜಿ ಚೂರು ರಿಲ್ಯಾಕ್ಸ್ ಆಯ್ನ. ಸೊ ರಿಲ್ಯಾಕ್ಸ್ ಆಯ್ತು ರಜೆನು, ಬಟ್ ಲಾಗ್ ಮಂತ್ನ ಬರ್ಚಿ ನಾ ಒಂದಿತ್ತು ಅಂಚ ಇನಿಯನ್ ಲಾಗ್ ಶುರು ಮಂತಂದಿಲ್ಲ ತುಕ ಇನ್ನೇನು ಡೈಲಿ ರುಟೀನ್ ಲಾಗ್ ಮಂತ್ಕ ಬಂದು. ಸೊ ಇನ್ನು ಪುಟ್ಪುಟ್ಪಕ್ಕೆ ಲಾಗ್ ಶುರು ಮಂತದೆ. ಸೊ ಎಂಥವ್ರು ರೆಡಿ ಆತಜಿ ಇತ್ತೆ ಲಾಗ್ನ ಕಂಟಿನ್ಯೂ ಅನ್ಪಕ. ಚಾಯ ಕೊಡೆ ನೈಟಿ ಅಮ್ಮ ಪತ್ರೊಡೆ ಮಂತಿರ್ತೀರು ಅದಕ್ಕೆ ಎನ್ನ ಪಾತ್ರೆ ಇಕ್ಕ್ಯಾರ ಮತ್ತು ಬೇಲೆ ಬಾಕಿಂಡು. ಸೊ ಮನ್ಪುಗ ಎನ್ನ ಪಾತ್ರೆ ತೆಗೆದು ಮಾತೆಲ್ಲ ಅಂಡು ಗಾಯ್ಸ್ ಇನಿ ನಮಗೆ ತಲೆ ಸ್ಪೆಷಲ್ ಪತ್ರೊಡೆ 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 ತಿಳಿ ತಿಳಿ ಆಟಿದ ಸ್ಪೆಷಲ್ ನಮಕಿನಿ ಪತ್ರೊಡೆ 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 ಸುಮಾರು ಗಾಲಿ ಅಂಡಿ ಏನು ಮಾತ್ರ ಶಾವರಿಯರ ಬಾಕಿ ನನ್ನ ಗೈಸ್ ಇನ್ನಿ ನಮಗೆ ಪತ್ರೊಡೆದಲೇ ಕೋಡೆನೆ ಮಂತಿರ್ತಂಡು. ಕೋಡೆ ನೈಟ್ ಅವು ಬೊಳ್ಪುಗಾನೋಗಲಾಂಡು ಅರ್ಜೆಂಟ್ ಬಾರಿತ್ತಂಡು ಚೂರು ಲೇಟ್ ಆಪ್ನತ ಸ್ವಂಚ. ಹೇ ಗಾಯ್ಸ್ ಎನ್ನ ಶಾಮತ ಪಡ್ತಾಂಡು. ಸೊ ನಾನು ಅದಾಯ್ತಾ ಇಲ್ಲಿ ಅಡಿಪೇರಂಡು ಎಡ್ದೊಕ್ಕ ಡ್ರೆಸ್ ವಾಶ್ ಮಾಡ್ತಾರಂಡು ಎಡ್ದು ಒಕ್ಕದ ಬೇಲೆ ತೂಡತ್ತೆ ಅಂಚ ಗಾಯ್ಸ್ ಅನ್ನದು ಅದು ಮನ್ಪುರ ನಿಂಗೆ ಗೊತ್ತಾ ಒಂದಿಂಚ. ಅಯ್ಯೋ ದೇವ್ರೆ ಒಡಿಗೆ ಒಂದು ನಿಂಗೆ ಹೊರನಿ ಮುಟ್ಟ ಹೊರ ಡಿಗ್ರಿ ಮುಗಿಂಡ ಯಾರನ್ನ ಒಂದಿತ್ತನು ಒಯ್ ಕಾಲ ಪುಸ್ ಸೇರೋಂಕ ಇತ್ತೆ ಎಂಚ ಸೇರ್ನ ಒಂದತ್ಲು ಇತ್ತೆ ಪನ್ಪೇರು ಜಾಬ್ ಮಸ್ತುಂಡವಾ ಇತ್ತೆ ಒಯ್ಕ ಬೋಡು ನಂದಜಿ ಅಪ್ಪಜಿ ಪಂಡ ಅಂದಕ್ಕೆ போய் ಬುಕ್ಕ 5-8 ಜಾಬ್ ತಿಕ್ಕೊಂಡ್ರೆ ಐತೆ 15 ದಿನ ಬಿಡ್ರ ನಮ್ಮ ಐತೆ ಚೇಂಜ್ ಮಂತನೇಟೇಪ ಮೂಲ ಸರಿ ಕಟ್ಟ ಸ್ಯಾಲ್ರಿ ಜಿ ಬುಕ್ಕ ನಮ್ಮ ಅಟ್ಟಡ್ಲಿಕ್ಕೆ ನಂಬಿಕೆ ಎಲ್ಲ ಹೋಗ್ಬಿಡ್ತಾ. ಸೊ ಒಂಜಿ ಎಡ್ಡೆ ಜಾಬ್ಗೆ ಸೇರಿದು ಅಲ್ಲೇ ಒಂಚೂರು ಸಮಯ ಎಲ್ಲ ಇಪ್ಪಲಕ್ಕೆ ಇಪ್ಪುಂಡು ಒಂಜೊಂಜಿ ಕೊಡುಗು ಚೇಂಜ್ ಮಂತ್ ಅಂದ್ಕೊಂಡ ಅವು ಎಡ್ಡೆ ಹಬ್ಜದ. ಸೊ ಈಗ ಮಂಡೆ ವೆಚ್ಚಾಪುಂಡು ಜಾಬ್ ಮಸ್ತ್ ಉಂಡು ಬುಕ್ಕ ನಮ್ಮ ಕಡೆ ಬೋತಾಯ್ಬೇಕತ್ತ ಗೊತ್ತಪ್ಪನ ಜಾಬ್ ಈಸಿ ಆಯ್ತು ಮಸ್ತ್ ಕಷ್ಟ ಆಪನಂದು. ಸೊ ಸದ್ಯಕ್ಕೆ ಏನು ಲೋಕಲ್ ಅದೇ ತೊಗೊಂದಿಲ್ಲ ದೂರ ದೂರ ಪಂಡ ಏನ ಅಕ್ಕ ದೂರ ಇಡಲ್ಲ ತಾ. ಸೊ ಅಲ್ಲಿಗೆ ಫುಡ್ ಅಡ್ಜಸ್ಟ್ ಆಪುಜಿ ಬುಕ್ಕ ತಾತಲ್ಲ ಮರಣಿ ಕಾಲ್ ಮಂತ್ ಬಂದಿತ್ತಿರು ದೂರ ದೂರ ಪೋಚಿ ಪಂಡ ಒಂದು ಅದಪ್ಪ ಅಮ್ಮ ಹೊಡ್ತೇತಾ. ಸೊ ಒಂಚದು ಅಮ್ಮ ಇಪ್ಪೇರು ಅಂಡ್ಲ ತಾತಂಚ ಪಂಡೇರು ಪಂಡ ಹುಷಾರಿಜ್ಜಂದೆ ಮತ್ತು ಅಂಡ ಬುಕ್ಕ ಅರಡು ಮೊಬೈಲಿಂದ ಅರ್ಡಂದಿಚ್ಚಿ. ಸೊ ಒಕ್ಕಡೆ ಪೂಪ್ನ ಬರ್ಚಿ ಎತ್ತು ದೂರನ ಇಲ್ಲಾಗ ಪೋತು ವರ್ಪ್ಲಕ್ಕೆ ಇಪ್ಪಾಡು ನಂಡಿರು ಅಂಚ ಲೆಕ್ಚರ್ಸ್ನೆಲ್ಲ ಮರಣಿ ಮ್ಯಾಮ್ ಮತ್ತು ಕಾಲ್ ಮಂತಿದ್ದು ಪಂದಿರು MCG ಮನ್ಪನ ಮನ್ಪು ಮತ್ತು ಪಂಡಿರು. ಸೊ ಎಂಚ ಹೆಲ್ಪ್ ಮಂತರ ಹಾಕೊಂಡು ತೂಕೊಂಡು ಅವೇ ಪಂಡೆ ಆಯ್ತು ಇಂಕ್ಲ ಕಾಲೇಜಿದ್ದು ಲೆಕ್ಚರ್ಸ್ನೆಲ್ಲ ಎಂಚ ಪಂಡ ಬುಡುತು ಪಾಡುಜಿರು ಟ್ಯಾಲೆಂಟ್ ಉಂಡು ಅಂಡ ಬುಡುತು ಪಾಡುಜಿರು. ಸೊ ಎಂಚಲ್ಲ ವಾಂಡ ಒಂಜಿ ರೀತಿಲಿ ಹೆಲ್ಪ್ ಮಂತಿರು. ಬಟ್ ಎಂಕ ಅವು ಮುರಣಿ ಸೈತ್ ಬೋತುನೆ ನಮ್ಮ ಮನಸ್ಸಿರ್ತದೆ ಅದು MCG ಮನ್ಪುಡು ಬಂತ ಆಸೆನೆ ದಾಯ್ ಪಂಡ ಫಿನಾನ್ಷಿಯಲ್ ಅದು ಎಂಕ್ಲಿಗೆ ಒಂಚೂರು ಪ್ರಾಬ್ಲಮ್ ನಡೆದರೆ ಏನ ಆಸೆನೆ ಬುಡ್ತು ಬಿಡ್ದಿತ್ತೇವ MCG ನಾನು ನನ್ನ ಏನ ಬೇತನಿತ್ತೆ ಒಂಜಿ ಗೋಲ್ ದಿವಂದೆ. ಸೊ ಕೋಡೆ ಮ್ಯಾಮ್ ಅಂಚೆ ಪನ್ನಾಗ ಇಂಕ್ಲಿಗೆ ಕೋಡೆ ಮರಣಿ ಫುಲ್ ಪೂರ ಎಕ್ಸಾಮ್ ಮುಗಿನ ಕೋಡೆ ಅಂಚೆ ಮ್ಯಾಮ್ ಕಾಲ್ ಮಾಡ್ತು ಪಂಡಿರು. ಸೊ ಅಕ್ಲ ಅಂಚೆ ಪನ್ನಾಗ ಎಂಕು ದಾದ ಮನ್ಪುಡು ಸಡನ್ ಗೊತ್ತಾಯ್ಜಿ ಅಮ್ಮಟ ಪನ್ನಾಗ ಅಮ್ಮಗೆ ಮನಸ್ಸಿತ್ತಂಡು. ಬಟ್ ಒಂದು ಆಡ್ಲ ಪೂರ ಇತ್ತೆ 45K ಅವು ಇಂಕ್ಲಿಗೆ ಫೀಸು PG ಮನ್ಪಡಂಡ ಐಕ್ ಎಂಕು ತನ್ನ ಇತ್ತೆ ಅರ್ಧ ದುಡ್ಡನ್ನ ಪಾಡೋಡ್ತ ಬುಕ್ಕ ನಮ್ಮ ಇಲ್ಲಾಡು ಅಕ್ಕಾಗ್ಲ ಏಜ್ ಅವನತ್ತನತ ಅದನ್ನ ಶುಭ ಕಾರ್ಯ ಮಿನಿ ಯಾವುದು ಇತ್ತಂಡ ನನ್ನ ಪಂಡ್ರ ಬುಜ್ಜಿ ಬತ್ತಲೆಕ್ಕನಿ ಇತ್ತೆ ಇತ್ತ ಪ್ರಪೋಸಲ್ ಬತ್ತಲೆಕ್ಕನೆ ಆಕ್ಸೆಪ್ಟ್ ಮಂತಂಡ ಗೊತ್ತಿಜಿ ದಾದಂದು. ಸೊ ಅವು ಮತ್ತು ಆನಾಗ ಫಿನಾನ್ಷಿಯಲ್ ಅದು ನಮ್ಮ ಲೋ ಅಪ್ಪ. ಸೊ ಅಂಚದು ಐತೆ ಸದ್ಯ ಜ್ಞಾನ ಒಂಜಿ ಆಸೆನು ಬರ್ದೆ. ಬಟ್ ನ್ಯೂಸ್ ಮೀಡಿಯಾ ಫೀಲ್ಡ್ ಪೋಡೊಂದು ಇಂಕ ಆಸೆ ತೂಡು ದಾದ ಹಾಪುಣದು ಏನು ಪನ್ಪೆ ದಾದ ಹಾಪುಣದು. ಸೊ ಜಾಬ್ ಆಫರ್ ಮಸ್ತ್ ಉಂಡು ಪಂಡ ಸ್ಯಾಲ್ರಿ ಕೆಲವುದೇ ಕಮ್ಮಿ ಉಂಡು ಕೆಲವುದೇ ಜಾಸ್ತಿ ಉಂಡು ಕೆಲವುದಿಟ್ಟು ಜಾಬ್ ಎಡ್ಡುಂಡು ಬಟ್ ಸ್ಯಾಲ್ರಿ ಕಮ್ಮಿ ಕೆಲವುದಿಟ್ಟು ಜಾಬ್ ಆತ ಎಡ್ಡಿಜ್ಜಿ ಬಟ್ ಸ್ಯಾಲ್ರಿ ಎಡ್ಡುಂಡು ಅಂಚೆ ಮಾತುಂಡು. ಸೊ ತೂಕ ದಾದ ಹಾಪುಣದು ಏನು 31 ಲೈ ದಾದ ಡಿಸಿಷನ್ ಮಂತದ್ದು ಪನ್ಪೆ ಓದುಜಿ ಅಮ್ಮ ಪಂಡೇರು ಓದುನಂಡು ಓದುಂದು ಬಟ್ ಬುಕ್ಕ ಏನೋ ಫ್ರೆಂಡ್ನ ಗಟ್ಟೆಲ್ಲ ಪಂಡೆ. ಸೊ ಇಂಚೆಂಚ ಒಂದು ಅದ್ರ ತನಕ ಫ್ರೆಂಡ್ ಪಂಡಲು ಚಾನ್ಸ್ ಸಿಕ್ಕನಾಗ ಬಿಟ್ಟೊಡ್ಚಿ ಓದೋಣ ಬುಕ್ಕ ಓದೋಡುಂದಂಡ ಓದ್ಯಾರಾಗ ಆಪುಜಿಂದು. ಸೊ ಹೆಂಗೆ ಓದೋನ ಆಸೆ ಹೌದು ಅದನ್ನು ಸೈತೇ ಪೋಂಡು ಮುರಣಿಗೆ ಏನೇ ಬುಲ್ತದೆಲ್ಲ ಮಸ್ತ್ ಹಣ ಮಸ್ತ್ ಬುಲ್ತದೆ ಡಿಪ್ರೆಷನ್ ಮತ್ತು ಓದಿತ್ತೆ ನಂಗೆ ಲಾಗ್ ಮಂತದ ಆಯ್ತು ನಾನೆಲ್ಲ ಅಪ್ಲೋಡ್ ಮಂತಜಿ ನಾನು ಕಂಟಿನ್ಯೂ ಅಪ್ಲೋಡ್ ಮನ್ಪೆ. ಸೊ ಇತ್ತೆ ನಾನು ಒಂಚೂರು ಮೆಂಟಲಿ ಸರಿ ಇಲ್ಲ ಪಂಡ ಇಲ್ಲಡ್ಲ ಒಂಚೂರು ವಾತಾವರಣ ಒಂಚೂರು ಸರಿ ಉಂಡು ಹಿಡ್ದಕ್ಕ ಒಂದು ಏನ ಅಂದೇನು ಬುಕ್ಕ ಬಲ್ತದೆ ಇನ್ನು ಮಂಡಿ ಹಿಡ್ದೆತ್ತು ಪಾಡಿಯೇ MCG ಮನ್ಪನೇದ ನಾನು ದಾದೆತ್ತನ ಜಾಬ್ಗೆ ಫೋಕಸ್ ಮನ್ಪುಕ ಅಂದಿಲ್ಲ. ಸೊ ಅಂಚದು ದಾದ ಹಾಪಣದು ಗೊತ್ತಿಸಿ ಹೇಸಿ ಅನಿತೆ ಬೇರೆ ಕಂಟಿನ್ಯೂ ಅನ್ಪೆ ಗಂಟೆ ಅನ್ಪೆ 4 ನಿಮಿಷ ಅಂಡು ಪಾತ್ರೆ ಇರ್ದು. ಸೊ ಒಂದೇನು ಫಾಸ್ಟ್ ಅನ್ನ 3 ನಿಮಿಷ ಅವು. ಸೊ ಪಾತ್ರೆ ಒಂದಿತ್ತನ ಪಾತ್ರೆ ಒಂದಿಪ್ಪೆ. ಸೊ ಅಂಚದಿತ್ತೆ ಏನ ಇಡೇಗೆ ಉಂತವೆ ನಾನು ನೆಕ್ಸ್ಟ್ ಕಂಟಿನ್ಯೂ ಅನ್ಪೆ. ಗೈಸ್ ಇನಿ ಅಮ್ಮ ಕುಂಟು ಜೆಕ್ಕೊಂದುಲ್ಲೆರ್ ಐತನ ಯಾನ್ ಏಪಲ ಕುಂಟು ಜೆಕ್ಕುನ ಇನಿ ಅಮ್ಮ ಪಂಡಿಜಿರ್ದಲ್ಲ ಅಕ್ಲೆ ಪೋಯ್ ದಿಕ್ಕಿರು. ಸೊ ಯಾನ್ಕ್ಲ ಒಂದು ಮೊಬೈಲ್ ತೊಂತೇನಾ ಬಲ ಆಪುನ ಹತ್ತು ಬಂದು ಹರ್ದಿರ ಅಂತ. ಹೇ ಗಾಯ್ಸ್ ನಾವು ಬೇಲೆ ಮತ್ತು ಅಂಡು
ಕೆಬಿಕ ಬೆಂಡು ತೀರ್ತಿಜಿ ಅವು ಒಂಚೂರು ಸರಿಯಾವಡು ಬಂದು ಬೊಕ್ಕದಾದ ಬಂಡ ಬೇಲೆ ಮಾತ ಅದು ಕುಲೋ ಒಂದಿತ್ತೆ ಕುಲೋ ಒಂದು ಆಲೋಚನೆ ಅಂತ ಇತ್ತೆ ಆಲೋಚನೆ ಅಂತ ನಾಗ ಬೇರೆ ಮಂಡೆ ಹಾಳಂದ ಸೊ ಬಿಡ್ತು ಸೀದೆ ತೋಟ ಹೋಯಿಂದ ಬಿದ್ದಾಡ್ನೈತೆ ಅಮ್ಮ ಪೋತೇರು ತೋಟಗೆ ಸೊ ನಮ್ಮಲ್ಲ ಪೋಯ್ತೆ ಚಾರ್ಜ್ ಇಜ್ಜಿ ಮೊಬೈಲ್ ಬಂಡ ಕರೆಂಟ್ ಪೋతుంది ಸೊ ಅಂಚ ಇತ್ತೆ ನಮ್ಮ ತೋಟಕ್ಕೆ ಪೋಯ್ ಅಮ್ಮ ತೋಟು ತಾರಂಗಿ ನೀ ಒಂದು ದಿನ ಅಂದ್ವಂತು ಏರ ಪೋತ್ನ ಸ್ವಲ್ಪ ಕಡಿಮೆ ಉಂಡೆ ಇಂಕ್ಲಿಗೆ ಸುಮಾರು ಸರ್ತಿ ಅಲಂಬ ತಿಕ್ಕನಿಕ್ಲಿ ಮತ್ತೆ ತಿಕ್ಕಂಡು ಅಲಂಬು ಮತ್ತು ಆಟಿಡು ಎಡ್ದಕ್ಕೆ ಮರಿಯೆಲ್ಲ ತೆನಸ್ ಮತ್ತು ತಿಂದಾರ ನಿಕ್ಲು ಹೆಂಗಲ್ಲ ಸಾಧಾರಣದಿಂದ ನನ್ನ ಆತ ಜಂಕ ಮತ್ತು ತಿಂತಿಜಿ ಬಂಡ ಆತ ಜಂಕ್ ಮತ್ತು ಅದಕ್ಕೆ ಪೋతుంది ಬಡ್ಸಾರೊಂದು ಜಾಳ್ದು ಕುಂಟುಂಡ ಇಂದೆಪ್ಪೇನು കുഞ്ഞേ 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 ബാക്കിൽ പാടുന്നു ബാക്കിൽ തെപ്പുണ്ട് കുഞ്ഞേ കുഞ്ഞേ കുഞ്ഞെന്നെ കുഞ്ഞേനെ తెప్పడపా బాకలు తెప్పడా పోయి పోయి ఐస్ పోపుంటులే బడాతుండ నాకు బల పోయి ఏ గాయస్ జోరు ಬರ್ಸ ಜೋರು ಸದಾ ಯಾಕಡೆ ಜೋರು ಹೊತ್ತು ಜ್ವರ ಬಂದಾಗ ಬುಕ್ಕ ಕಮ್ಮಿ ಅಂಡು ಹೇ ಗಾಯ್ಸ್ ಇಂಗ್ಲಿ ಈ ಸೊಸೈಟಿ ತರಿ ಅರ್ಧಕ್ಕ ತುರೆ ಪಲ್ಯ ಅರ್ಧಕ್ಕ ಒಂದು ನಂಗೆಲ್ ಮೀನು ಒಂಚೂರು ತೆತ್ತೊಂಡೆ ಚಪ್ಪೆ ಯಾರ ಪಲ್ಯ ತೆಗ್ ನಂಗೆಲ್ ಮೀನು ಇತ್ತನ ಪಳ್ಳೆನೆ ಹಾಕೊಂಡು ತಾಸು ಒಂಚ ಗೈಸ್ ಏನು ತೋಟ ಬೂಡು ನಿಂತ ಅಳ್ದಕ್ಕ ತೋಟ ಪೈರಾಜಿ ಜೋರು ಬರ್ಸಾತನ 3 ಗಂಟೆ 12 ಒಂದು ಇತ್ತಂಡು ಒಂದು ಬತ್ತಂಡು ಸೊ ಉಂಡು ದಿತ್ತೆಕುಲು ಉಂಡೆ ಅಂದ ಅದಾದ ನೋಡ್ತುಜಿ ಸೊ మరి అలాంటి కంటెంట్ అంతా తిక్కునేజి నమ్మనే కంటెంట్ క్రియేట్ ಮನ್ಪುಡು ಸೊ ಒಂಜ ಯಾನ್ ಯೂಟ್ಯೂಬ್ನೇ ಕಂಟೆಂಟ್ ಯೂಟ್ಯೂಬ್ನೇ ಕಂಟಿನ್ಯೂ ಮನ್ಪೆ ಇಜ್ಜನ ಪ್ರಧಾನ ಜಾಬ್ ಮನ್ಪೆ ಯೂಟ್ಯೂಬ್ ಕಂಟಿನ್ಯೂ ಅಂತ ಇಪ್ಪುನು ಜಾಬ್ ತಿಕ್ಕಲ್ಲ ಒಲ ಇಕ್ಕಜಿಂದ ಅಲ್ಲ ಇಂಕ ಬುಕ್ಕ ಓಲು ಸರಿಯಿಂದ ಆಯ್ಜನೆ ಅಂದೇನೆ ಕಂಟಿನ್ಯೂ ಮನ್ಪೆ ತೂಕ ಜಾಬ್ ಅಂದೆ ಇಂಕೊಂದೆಟ್ಟು ದಟ್ಟಿ ಏನು 2 ವರ್ಷದ ಕೊಂಜೇ ಲೆವೆಲ್ ಸೊ ಒಂಚೆಂಕ್ ಯೂಟ್ಯೂಬ್ ಇಂಕ ಆತಂದೊಂದು ಇಜ್ಜಿ ದಾದ ಮನಸ್ಸೊಂದು ಇಜ್ಜಿ ಫುಲ್ ಪಂಡ ಸಪೋರ್ಟ್ ತಿಕ್ಕೊಂಡ್ಲ ಸಪೋರ್ಟ್ ತಿಕ್ಕು ಬಟ್ ಏನ ಕಂಟೆಂಟ್ ಸರಿ ಇಜ್ಜ ಅದು ಆದ ಹಿಂಗೆ ಕೊಂಜಿಲ ಅರ್ಥ ಬುಜಿ ಸೊ ತೂಕ ದಾದ ನೈನ್ ಪೂರ ನೆಕ್ಸ್ಟ್ ಬರ್ತಿರ್ಪೆ ಅಂಚೆ ಮತ್ತೆ ಕತೆ ನನ್ನ ತೂಕ ದಾದ ಮತ್ತು ಸೇರ್ಸಾರ ಕಜಿಪ ಹೊಡತ್ತೆ ನಾನು ತುರೆದ ಮುಗಿಂಡು ನಾನು ಜೀಗುಜ್ಜೆ ಮತ್ತು ಕುಂತಿರ್ತೀರಮ್ಮ ಕಡಲೆ ಬಟ್ಟೆಲಿ ಇಚ್ಚಿ ಜನ ಪೋಡಿ ಅನ್ನ ಅಂತದಲ್ಲಿ ತುಕ ಕಜಿಪ ಹೊಡು ಬುಕ್ಕ ಮಿನಿ ಫ್ರೀ ಹಣ್ಣ ಅಂಗಡಿ ಕೂತು ಕಡಲೆ ಬಡಿ ಅಂತದ್ದು ಪೋಡಿ ಮಿನಿ ಮನ್ನ ಹೇ ಗಾಯ್ಸ್ ಇಂಕ್ಲೈತೆ ಸುದ್ದಿ ಬರಿಕು ಹೋಗಲ್ಲ ಯಾಲ ಅಮ್ಮಲ ಯಾನಿತ್ತು ಬೆಂಡದಿ ಬೋರು ಬೋರ್ದು ಇಂಕಂಡು ಸೊ ಅದು ಏನು ಬೆಂಡದಿ ಇಂಕ್ಲೈತೆ ಸುದ್ದಿ ಬರಿಕು ಹೋಗಲ್ಲ ಕಜಿಪ್ಪು ಮಿನಿ ಕನಿಲೆ ತಿಕ್ಕೊಂಡ ಬಂದು ಸೊ ಇನ್ನು ಮತ್ತು ಸೇಲ್ ಮಲ್ ಬರಗೆ ಬಲ್ಲಿ ಸೊ ಅವು ಮತ್ತು ಆಟಿದ ತೆನಸದ ಅಂಚದು ಇಂಕ್ಲ ಮಾತೆಲ್ಲ ಯೂಶ್ವಲ್ ಅದು ಮಂತಿರತ್ತಾ ಸೊ ಜಾಸ್ತಿ ಐನ ಹಾಳು ಮಂಪು ನಾವಡು ಐನ ಸೇಲ್ ಮಂಪು ನಾವಡು ಅವು ಮತ್ತು ತಪ್ಪು ಸೊ ಅಂಚಾದ್ರೆ ಎಂಕ್ಲೈನಿ ಎಂಕಲಿಗೆ ಇತ್ತು ಅಗತ್ಯ ಉಂಡು ಆತು ಕಜಿಪ್ಪುಗು ಪತ್ತ ಬರೋಡು ಬಂದಿಲ್ಲ ಸೊ ಹೋಯ್ತೆ ಗೊತ್ತು ಜಿ ತಿಕ್ಕೊಂಡ ಇಜ್ಜ ಪಂಡ ಕೆಲವುದಕ್ಕೆ ಮತ್ತೆ ಕಟ್ಕೊಂಡು ಪೋಪಿರುತ್ತೆ ತ್ಯಾಟಿ ಆತ ಸೊ ಮರಿಯಲ್ಲ ಅಂಚ ಆಯ್ಕೆ ಮಾಡ್ತಿರ್ಲ ಕರ್ಕೊಂಡು ಪೋಪೇರಿ ಎಂಕಲಿಗೆ ಹೆಂಕ ಲಾಸ್ಟ್ಗೆ ನಾವು ಬಂದಿಲ್ಲ ಗೊತ್ತು ಜಿ ತಿಕ್ಕೊಂಡ ಇಜ್ಜ ಬಂದು ಸೊ ಹೋಯ್ತೆ ನಾವು ಗೈ ಸಾನಿ ಆಯ್ನ ರೋಡ್ ತುಳಿ ಎಂಚೊಂದು ಅಮ್ಮ ಬಂದಿಲ್ಲರು ಪ್ಲಾಸ್ಟಿಕ್ ಮತ್ತೊಂದು ಏನೊಂದು ಪೊಲಿನ ಕಡ್ಡಿ ಪೋಯಿನ ಅಂದ ಮನೆ ಕಡಪುನೆಂಚ ಕಡ್ಡಿ ಪೊಲಿನ ಕೊಡ್ಡೆ ಉಂಟು ಏನು ಬರ್ತಂತೆ పోయిరప్ప పోయి ఒంబూరు కడతాను మూలంచి కడపన చీ ತಲೆ ಗಾಯ್ಸ್ ಸಿಂಚಂಡಲಿ ಗಾಯ್ಸ್ ಸಿಂಚ ಬೆಲ್ಲು ಬಲ್ಲೆ ಮೀಡ್ದನು ತುಲಿಗೆ ಅಮ್ಮನ ಕ್ಲೀನಿಂಗ್ ಗೊತ್ತು ಜಿಂದು ಅಲಂಬರಿ ಮೇಲೆ ಹರ್ಕೊಂಡು ಬರ್ಪುಂಡು ಪರಿಮಳ దాని ఇంకో ముగ్గిజ్జ నీకులే మాత్రం వరట ఎడ్డ వంచెత్తి ఇంట్లో ఉండా గాయస్ సులే బల్లే బరపుల్లోంచి సులే అమ్మ ఒలే నూరును బలి సులే బో బలి బలి పోయించి రప్ప బరసారు ముగితే అమ్మ బలేందే ఆ లంబు పొడిచి ఇంతతో రాసి పడినారు ఎంకొత్తజి ಅಲ್ಲಿ ನೀರು ಜಾಸ್ತಿ ಆಯ್ತು ಹೆಂಗೆ ಪೊಡಿ ಆಗ್ಬಿಡು ಮದುಂಬ పోయి ರೈಸ್ ಉಂಡ ಅಂದು ಅಲ್ಲ ಅಂಬುಲೆಜ್ಜಿ ಮಣ್ಣುಲೆಜ್ಜಿ ಅಲ್ಲ ನೀರೇ ಇಪ್ಪೇಜಂಡು ತೆಲಿಂಚಾತು ನೀರು ಅರೆಗಲ್ಲ ಅಂತ ಖಾಲಿ ಅಲಂಬು ಉಂಟ ಗಾಯ್ಸ್ ಯಾನ್ ಸಂಡ್ಯಾನ್ ಲವ್ ಮೊಬೈಲ್ ಸಂಡ್ಯಾರಲ್ಲಿ ಐಕು ಕೊಡ ಅಡ್ಡ ಬರ್ತದೆ
ಅಮ್ಮ ಬರ್ಪುನ ಅಂದಜೇ ತೋಜ್ಜಿ ಬರ್ಸ ಎಲ್ಲ ಬರೋಂದುಂಡು ಅಲಂಬುಮ್ಮ ಅಲಂಬು ನಾಡು ಒಂದರ್ಪೇರ ನಮ್ಮ ಎಂಕಲ ಕಣ್ಣೀಲೆ ಮೀನು ತಿಕ್ಕೊಂಡು ಅಂದು ಬತ್ತನ ಓ ನೀರು പൊടിയായിരുന്നു മാറി നീർ നൂനകനി മുടൻ ചോപ്പന ಅದೇ ನೀರು ಸುದೆ ಹಂಚಿಗೆ ಒಂದೊಂದು ತೋಡು ಮೂಲು ಮುರ್ಕು ಮೂಲುಲ ಪೂ ಅಂತ ಹಂಚಿ పొడిಯಾದ ಕಾಡದ ಗಾಯ್ಸ್ ಅಮ್ಮ ಬತ್ತಿರು ಸೊ ಮುದೆ ಎಂಚ ಹೋಪ್ನ ಎಂಕಂತೂ ಅಂತ ಜಪ್ಪಿ ದಯಪಂಡ ಆತು ನೀರ್ಲು ಉಂಟು ಆತು ಗಸೇನಿಲ್ಲ ಆತದು ಉಂಬುರು ಪೂರ ಬರ್ತೋನು ಎಂಕ್ ಉಂಬುರು ಅಂಟ ಅಲರ್ಜಿ ಪಂಡ ಎಂಕ್ ಇಷ್ಟನೇ ಇಜ್ಜಿ ಕೆಲವದಕ್ಲೆ ಅವು ತುಚ್ಚ ಉನ್ನ ಪಂಡ ಮಸ್ತ್ ಇಷ್ಟದ ಪಂಡ ಟ್ರಕ್ಕಿಂಗ್ ಮಾತ ಪೋನಾಗ ಭಯಂಕರ ಖುಷಿ ದಿಪ್ಪರು ಎಗ್ಗಲೆ ಸಾಕಾದು ಪೋತು ಇನ್ನು ಇವಾಟ್ ಪಂಡ ನಮ್ಮ ஒரு ಡೊವ್ವೇದ ರಾಸಿ ರಾಸಿಂಡು ಇಂದ ಕಡ್ಡಿ ಪೋತು ನಂಚ ಒಂದು ಇಂಚ ಒಡೆಗಲ್ನ ಬನ್ನಾಗ ಪತ್ತೊಂದು ಬರ ಇಜಂಟ ಎಡ್ಡೆ ಒಡೆ ಹತ್ತುಂಡ ಮುಲ್ಪ ಒಂದೆನ್ನ ಬುಕ್ಕ ಒಡೆ ಹೋಗ್ನ ಬೆಲ್ರೊಂಡೆ ಅಲ್ತ ಕಡ್ಡಿ ಮತ್ತೆ ತಾಗತ್ತು ಎನ್ನ ಎಡ್ಡೆ ಕೊಡೆ ಪೋವು ಚಲ್ಲು ಮುಖೇಂ ಪನ್ನ ಲೊಟ್ಟೆನಾ ಎಂಕಲ ಮೂಂಕುಂಡು ಅತ್ತು ಆ ಲಂಬ ಯಾರು ಇಂತ ಮಚ್ಚಿನ ಕಣ್ಣಿಲ್ಲ ಅನ್ಕ ಅಮ್ಮ ನಾಡಿನಲ್ಲಿ ಉಂಬರುಂಡು ಅದು ಒಂಬೆವನ್ನ ತುಲಿ ಇಂಚ ಆತನು ಸಾದಿಂದು ಅಯ್ಯೋ ರಾಮ ರೆಗ್ಗಲೆ ಮತ್ತೆ ಎಸ್ಸೋ ಕಡೆ ಹೋಗಿತ್ತು ಹಾಂ ಓ ಜುಜಾ ಪೂರ ಕಟ್ತೀರ ಅಂದು ಸೇ ಒಳ್ಳೆಜ್ಜಿಗೆ ಗೈಸ್ ಕಣ್ಣಲ್ಲಿ ಎಂಕಲ್ನ ಬ್ಯಾಡ್ ಲಕ್ ಪಂಡ ಒಂಜಿ ಮುಲುಲೆಜ್ಜ ಒಂಜಿಲೆಜ್ಜ ತುಲೆ ಎಂಚಂಡು ಮುದಲ್ ಉಂಡು ಮುದ್ದೆಲೇ ತೋಜಿಜೆ പോയി അഞ്ച് പോയി ಕಟ್ತಿದ್ದೀರಿ ಅದಾಯ್ತು ಬೆದ್ರು ಕಟ್ತಾನೆ ಅವು ಮಿತ್ತು ಹೋತನದ ಕಟ್ತಾನ ಇಲ್ಲ ಒಂಜಿ ಒಂಜಿ ಕಟ್ತು ಅಂತ ಹೊತ್ತೇರು ಮಾತೆಲ್ಲ ಕನಿಲೆ ಕರ್ತು ಕಚ್ಚಿ ಬಂದಿದ್ದೇರು ನಮ್ಮ ಮನೆ ಬಾಕಿ ನಮ್ಮ ಅಕ್ಕ ಇಜ್ಜಿ ಓಲ ಅಂಚೆ ಸೈಡ್ ಒಂಜಿಲಜ್ಜಿ ಮೂಲೆ ರಾಪುಜ್ಜಿ ಏನು ಪೊಕ್ಕಡೆ ಆಯ್ತು ನನ್ನದು ಕಾರ್ ಪೂರ ಮುರ್ಕೊಂಡು ತಾರಂಡು ಸೈಪ್ಪಂದು ಅಮ್ಮ ಮೂಲ ತಾರಂಡು ಪೊಯ್ಯೇಟು ಆಪುಜಿ ಮೂಲೆ ಬರ್ಪುಲ್ ನೊಂಜೆ ಇನ್ನು ಜೋಡು ಲಂಚಿನವಿ ತರೆ ಮುಟ್ಟ ಕೆಸರಟ್ಟು ನಮ್ಮ ಕಣಕ್ಕಮ್ಮ ಕಡೆಪ್ಪಿ ಕಲ್ಲು ಕಡೆಪ್ಪಲ ಕೊಂಡಿಡುಲ್ಲ ಎಂಕ್ಲೈತೆ ಮುಲ್ಪೊಂಜಿ ತುಂಬು ಏನು ಕಡಿನಲ್ಲ ಹೋಗಡ್ ಪಂತೆ ಮುಲ್ಪೊಂಜಿ ಕಡೆಪಾಲಿತ್ತನು ತುಂಬ ಅವಿತ್ತೆ ಬರ್ಸಾಗ ಮುರ್ಕುದು ಪೋತುಂಡು ಮುಲ್ಪೊಂಜಿ ತುಂಬು ಕಡೆಪಾಲಿತ್ತನವ ಅವಿತ್ತೆ ಬರ್ಸಡ್ ಪೊಯ್ಯ ಬತ್ತು ಮುರ್ಕುದು ಪೋತುಂಡು ಸೊ ಅವಿತ್ತೆಜ್ಜಿ ದುಂಬು ಮತ್ತು ಮುಲ್ಪನೆ ಮುಂಚಿ ಮತ್ತು ಪೊಡಿ ಮಂತು ಇಂತಿರಿಗೆ ಸುಮಾರು ಜನ ಪೂರ ಬರ್ತದೆ ಅಂಚ ಮುಲ್ಪೊಂಜಿ ಕಡೆಪಾಲಿತ್ತನೆ ಯಾನ್ ತೂತೆ ಯಾನೊಂಜಿ ಎಲ್ಲಿ ಎಪ್ಪನ ಒಂಜಿ ಇನ್ನು ಆಜನೇ ಕ್ಲಾಸ್ ಮತ್ತೆ ಇಪ್ಪನಾಗ ಇತ್ತಂಡೆ ಹಿಡ್ದಕ್ಕ ಬರ್ಸಾಗ ಮತ್ತು ಒಂದು ಬತ್ತದ ನೀರು ಮತ್ತು ಮಿತ್ತು ಬನ್ನಾಗ ಪೊಯ್ಯ ಮತ್ತು ಬತ್ತದು ಮುರ್ಕುದು ಪೋತುಂಡು ಇತ್ತೆ ಅಡಿಟುಂಡು ಕಡೆಪಾಲು ಪಂಡವು ಪಾದೇಟೆ ಒಂಜಿ ಕಡೆಪಾಲು ಸಂಚ ಅವು ಇತ್ತೆಜ್ಜಿ ಅಮ್ಮ ನಾಡೊಂದುಲ್ಲೇರು ಉಂಡು ಅದು ಒಂಜಿ ಇಜ್ಜಿಗೆ ಪೂರ ಕಡತೊಂದು ಹೊತ್ತಿರ ಅನ್ನೊಂದುಲ್ಲೇರು ತುಲೆ ಅಲ್ಲು ಸುದೆ ತೋಜುಂಡ ಓ ಅಲ್ಲು ಅವು ಸುದೆ ಒಂದು ತುಲೆ ಕನಿಟ್ಟೆ ಪೋತು ಸುದೆಕ್ಕು ಸೇರ್ನು ಅವು ಕುಮಾರದಾರ ಸುದೆ ಸೀದಾ ಪೋತು ಕುಮಾರದಾರ ಸೇರ್ಂಡು ಒಂದು ಅಲ್ಪ ತುಲೆಗ ಮಿತ್ತು ಕಣ್ಣಿಲೆ ಬತ್ತದ್ನ ಅವು ಇತ್ತು ಬುಳಿತ್ತು ಅಣ್ಣ ಮಿತ್ತದಮ್ಮ ಎಂಚೊಂಡು ಹೆಂಗೆ ಕೊತ್ತಿ ನೀವು ಅಲ್ಪ ಬತ್ತದ್ನ ಮತ್ತೆ ಕಣ್ಣಿಲ್ಲ ಇನ್ನು ಲೈ ಬೋಡಂಟ ಬ್ರಹ್ಮೆನೇ ಬೋಡಾತಿ ಈ ಬಲ್ಲೆ ತುಲೆ ಅಂದ ಪೋಪುನ ಈ ಬೆದ್ರುಂಡು ಕನಿಲೆ ಬಟ್ ಅವು ಎತ್ತರ ಪೋತನು ಸೊ ಅವು ಅವಂದು ಎತ್ತರ ಪೈನ ಬಿಡ್ಪ ಚಿಗುರು ಬರ್ಪುಂಡಾಯ್ತಾ ಭೂಮಿ ಇಡ್ತಿತ್ತದ ಇನ್ನು ಮಾತ್ರ ದೆಪ್ಪುನ ಗೊತ್ತಿಪ್ಪು ಬಟ್ ಏನು ಪನ್ನ ಅವು ಚೂರ ಉದ್ದ ಪೋತ್ನ ಬಟ್ ಬೊಡ್ಚಿ ಬಂದಿದ್ದೆ ಅಮ್ಮ ಉಲಾಯಿ ಪೋತಿರು ಆ ಒಂದೆಲ್ಲ ಉಲಾಯಿ ಪೋಯಿರು ಪಕ್ಕಡೆ ಪೋಡಾತಿ ಪಕ್ಕಡೆ ಅವು ಬುಕ್ಕ ಆ ಮುಡ್ಲು ಪರಂಕಂಟದ ಎಲ್ಲ ಬೊಡ್ಚಿ ಬೆದ್ರ ಮುಡ್ಲು ಏನು ಮೊಬೈಲ್ ಮಸ್ಕ್ ತೋಚಿಂದ ಬೇಂಡವು ಬಡ್ಸದ ಪನಿ ಬೋರ್ಂಡು ಏನು ಪೋಂಡ ಅವಂದು ಇವತ್ತು ಮುಳ್ಳುಲ ಬೂ ನಾಚಿಗೆ ಮುಳ್ಳು ఇది పరంకంట గీటి వచ్చింది కాబట్టి డీకా గైస్ ఎంక్లెగ్ బ్యాడ్ లక్ ఎంక్లన దాదాపండ ఇందులో అజ్జి ఓ కనీలే అజ్జి
ಅಂಚಿ ಅಲಂಬುಲಜ್ಜಿ ಯಾಂಚೂರು ಬಲ್ಲೇರು ತಿಂಚಿಗೆ ಬರ್ತಾರೆ ಇವಂಟ ಅದು ಉಂಬುರು ಬೇರೆ ಗೌ ಮಾರ್ರೆ ಶಿ ಹಂಗೆ ಘಾಟ ಏಸಿಗೆ ಅಪ್ನಿಂಗ್ ಅಯ್ಯೋ ರಾಮ ಸಿಗನೆ ಚೂರುಂದಿ ಒಂಚೂರು ಸೋಕೊಂಡು ಪ್ಲೇಸ್ ಅಂಚೆ ದೇವತ್ತನ అమ్మ నన్ను నాడుంది వెళ్ళారు అలంబు కనీల తాసే బిడ్డారు అంచి పోయారాపుచింది అలంబు 10 మంది హరకుంటూ నాడకండు వెళ్ళారు ನಾಳೆ ಏನು ಬರ್ತೆ ಅಂದರೆ ಸೀತಾ ಮುಳು ಬತ್ತಂತಂದು ಬ್ಯಾಂಡ ಮುರ ನಿಮ್ಮ ಒಂಜಂಕ್ಲೆಗೆ ಒಂದು 7 ಎಲ್ಮ ಸರ್ತಿಕ್ಕಂಡು ಅಲಂಬು 4 ಕಾರಂದು ಅಂಚ ಎಂಕ ಯಾರು ಜಾಸ್ತಿ ಯಾರಲ್ಲಿ ತೊಯ್ನ ಈಗ ಜಾಸ್ತಿ ಆಸೆಲ್ಲ ಇರ್ತಾರಲ್ಲಿ ಬರೆ ಬರೆ ಅಂಚ ತಿಕ್ಕನಾಗ ತಿಂದವನು ಬುಕವು ದತ್ತವಂಡ ಮಾಯ ಕಡೆ ಅಪ್ಪು ನಾನು ಪೇರತ್ತ ಸೊ ಅಮ್ಮನೇ ಬಣ್ಣ ಇಂಪೇರು ಜಾಸ್ತಿ ಪಂಡ ಜಾಸ್ತಿ ಇಂದು ದತ್ತ ನಾನು ಅಪ್ಪ ರಿಪೇರಾಗಲಿ ಇಂದು ಮಾಯಾಟ ಲಕ್ಕಣತ ಕೊಂಚದೊಂದು ಗೊತ್ತು ಇದಾದ ಮಾಯಾಟ ಬುಕ್ಕೊಂಜ ಅಂದು ನಾನು ಅಮ್ಮನೇ ಬಣ್ಣ ಇಂಪೇರಿದ್ದೆ ಅಮ್ಮನ ನಾಡೊಂದಿಲ್ಲಿರು 200 ಅಮ್ಮ ಗಂಟೆ ಬಂದ್ಪೆ ಅಮ್ಮ ಬಲ್ಲೆ ವರ್ಷ ಹಾರ್ಕೊಂಡು ತೆಂಗಿನ ಇರ್ತಾರಲ್ಲಿ ಪೋ ಅಕ್ಲಿ ತಿನ್ಪಿಜರು ಅಕ್ಲಿ ತಿನ್ಪಿಜರು ಅಕ್ಲಿಗೆ ಒಂದು ಅವು ಹೀಟ್ ಆಯ್ತಾ ಪಂಡ ಅಕ್ಲಿಗೆ ಕೈ ಬೇನೆ ಮತ್ತು ಸುರು ಹಾಕೊಂಡು ಜೋರು ಹಾಕೊಂಡು ಅಕ್ಲಿಗೆ ಆಯ್ನ ಅಂತ ತಂಪು ಅನ್ಕೊಡು ಮಾತ್ರ ಎಲ್ಲ ತಿಂಕ್ನಂತ ಸೊ ಅಂಚದ ಅಕ್ಲಿಗೆ ಆಪುಜಿ ಅಕ್ಲಿ ಅಂಚ ಮರೆಯಲ್ಲದು ತೆನಸಲ್ಲ ತೆನಸತ್ತ ಏಪಲ ತಿಕ್ಕುಜಿದುಲೆ ಯಾಕಂದರೆ ಅಂಕ್ಲೆಗೆ ಮೀನಿ ಹಾಪುಂಡ ಅಂದು ಬುಕ್ಕ ಒಂದು ಅಕ್ಲೆಗಂದಲತ್ತ ಅಕ್ಲೆ ತಿಂತಾರೆ ಒಂದು ಮುರಾಣಿ ಸುರು ಕೊರಚು ತಿಂದಿರೋ ತಿಂದು ಜೋರು ಕೈ ಬೇನೆ ಸ್ಟಾರ್ಟ್ ಆನೆ ಇಂಕ ನನ್ನ ಬೊಡ್ಚಿಂದ ಮುರೈ ಮಣ್ಣು ಇಂಚಿ ಇನ್ನಿಲ್ಲತ್ತೆ ತೋಟ 4 ಲಂಬಿತ್ತನಿಗೆ ಬೋಡ ಅಂಡೇರಿ ಬೊಡ್ಚಂಡೆ ಹೆಂಗೆ ಸಾಕಾದಿತ್ತಾನೆ ಬಿಟ್ಟು ಏತು ತಿಂತೀನಿ ಆತ ಜೀವುಜ್ಜಂಡು ಮಸ್ತು ಇಲ್ಲ ಓ ಇಲ್ಲರ್ದೆ ಆತ್ಮ ಬರ್ಸಾರ ವಯಸ್ಸು ಹಾಂ ಹಂಗೆ ನನ್ನ ಪೂಜೆ ಹೋಗಂದು ಮೊಬೈಲ್ ಆಫ್ ಮಾಡ್ತವೆ ಚಂಡಿ ಅಮ್ಮ ಮೊಬೈಲ್ ಗಾಯಸ್ ನಮ್ಮೈತೆ ಸುದೇವರಿಗೆ ಮತ್ತೆ ಪೋದ್ ಬತ್ತಾ ದಾಲ ಬಂಡ ದಾಲ ತಿಕ್ಕುಜಿ ಗಾಯಸ್ ನಾಡೊಂದು ಪೋಯಿನವೇ ಬರ್ತಂడి ಡೀಕ್ಗೆ ಹೆಸರು ಮಂತನ್ನವೇ ಬರ್ತಂడి ಸೊ ಇತ್ತು ಮತ್ತೆ ನೀಟಾದ ದಿಕ್ಕದು ಮತ್ತೆ ಉಲ್ಲ ಇವತ್ತು ಕುಲೊಂದ ಸೊ ಆಡು ಚಾರ್ಜ್ ಪುಸ್ಕಾಂಡು ಅಂಚ ಇತ್ತೆ ಬರ್ಸಲ್ಲಾರ ಒಂದೊಂದು ಮೊಬೈಲ್ ಚಾರ್ಜ್ ಇದ್ದಿತ್ತೆ ಚಾರ್ಜ್ ಇದು ನೆಕ್ಸ್ಟ್ ಏನು ಲಾಗ್ ಕಂಟಿನ್ಯೂ ಅನ್ಪೆ ಇಂಕ ನನ್ನ ಕಜ್ಪು ಮತ್ತು ಜೋಡಿ ಪೊಡು ಐತೆ ಸಾಧಾರಣ ಒಂಜಿ 10 ನಿಮಿಷದ ಲಾಗ್ ಆದಿ ಇಪ್ಪುಂದು ಹಾಕೊಂಡು ಆತೆ ಒಂಜಿ 3 ನಿಮಿಷ ನಾನು ಸ್ಟಾಪ್ ಮಾಡ್ಬಿಡು ಸೊ ಏನಿತ್ತೆ ಚಾರ್ಜಿಗೆ ಪಾಡ್ದು ಕಜಿಪು ರೆಡಿ ಮಂತೆ ಗಾಯಸ್ ಮುನ್ಪತ್ತುಲೆ ಏನು ಬೈಯಾಡು ತುಕ್ಕದ ಅದನ್ನ ಒಂಜಿ ಮನ್ಪೇರು ತೀತು ಮತ್ತು ಅಣ್ಣನ ಅದು ಅದನ್ನ ನಿಂಗೆ ಗೊತ್ತಜಿ ಎಂಚೆ ಕಂಟಿನ್ಯೂ ಅಂತನಲ್ಲ ಗೊತ್ತಜಿ ಒಂದು ಪಾತ್ರ ದಿಕ್ಕುನ ಇಂದು ದೈಕೊಂಡ ಸ್ಕ್ರಬ್ಬರ್ ಓಮನ್ ಪುಡು ನಿಂತನವ ಇಂದು ತಾರೈತೆ ಚೆಪ್ಪು ಓಮನ್ ಪುಡು ನಿಂತನ ಇಂಚ ಮಲ್ತಿಡಿಯೆ ಮೊಬೈಲ್ ಮರ ತೂದಿತ್ತೆ ಅಕ್ಲದ ಅಂದ್ರೆ ಇಂಚ ಅವು ಅಕ್ಲು ಒಂದು ದದಿಟ್ಟು ಸೂಜಿಟ್ಟು ಪೊಲ್ಲು ಅಂತ ನಿಂತೇನು ಕೈಟ್ಟೆ ಪೊಲ್ಲುನ ಕೈಟ್ಟೆ ಇದ್ದದ ಅರ್ಕಟ್ ಮತ್ತು ಪಾಡ್ದು ಇಂಚ ಮಂತೆ ನೀತು ಅರ್ಕಟ್ ಪಡ್ನ ಇಂಚ ಈತ ಮಲ್ತಿದ್ಯೆ ಒಂದು ಅನ್ಪ ರಜೆಯಲ್ಲಿ ಅರಳಿದ ಪ್ರತಿಭೆ ಅಂತ ತಂಚನೆ ಹತ್ತಿರ ನಾವು ನನ್ನದು ಅದು ಕಂಟಿನ್ಯೂ ಅನ್ಬೋದು ಹಿಂಗೆ ಗೊತ್ತು ನಾನು ತುಕ್ಕ ಇಂಚೆ ಸುರುಂಡೆ ಅಂತೈತನ ಮಂತೆ ರಾಪುನ ಅಂತ ಪಳ್ಳೋಡತ್ತೆ ನಾನು ಅಂಚ ಮತ್ತ ಕತೆ ಒಂದು ಒಂಜಿ ಗಾದೆ ಉಂಡು ಅಮ್ಮ ಬಾಲೆಜ್ಜನ್ನ ಸಾರಿ ಬೇಲೆಜ್ಜನ್ನ ಆಚರಿ ಅಂಚ ಅಂಡದ್ದು ಇತ್ತೆ ಓ ರಾಣಿ ಅವ್ರು ಹೇಳ್ತದಿತ್ತೆ ಎತ್ತರ ತನಕ ಅಮ್ಮ ಅಂಡಿರ ಒಂದು ಸ್ಕ್ರಬ್ಬರ್ ಹಾಳತ್ತ ನಾನು ಉಂಡಲ್ಪ ಅಂದಿರ ಅದ್ರ ತನಕ ಒಂದು ನೆನ್ಪಂಡು ಅಂಚ ರಜೆಟ್ಟು ದಾವಲ ಬೇಲೆಜ್ಜಂಡೆ ಅಂಚೆ ಇತ್ತು ಮಲ್ತಿದ್ದೆ ತುಕ್ಕ ನನ್ನ ಅಂತೈತನ ಮಂತೆ ರಾಪುನ ಅಂತ ಗಾಯಸ್ಸಿನ ಚೆಪ್ಪುಡ್ತಲೆ ಒಂಜಿ ಚೆರಿಯೆ ಪಂಡ ಪಾತ್ರ ತೆಕ್ಕೊನ ಒಂಜಿ ಸ್ಕ್ರಬ್ಬರ್ ರೆಡಿ ಮಂತೆ ಚೆಪ್ಪುಡು ಜಾಸ್ತಿ ನೂಲೆ ಉಂಡು ತುಲಿ ಇಡೇಜ ತನ್ನೆ ಕಮೆಂಟ್ ಅನ್ಪ್ಲೆ ಯಾನ್ ಅನ್ಎಕ್ಸ್ಪೆಕ್ಟೆಡ್ ಆತ್ ಎನ್ನ ಕ್ರಿಯೇಟಿವಿಟಿ ಯೂಸ್ ಮಂತದ್ದು ಮಂತನ ಪಂಡ ಅಕ್ಲಿ ಮಂತನೇ ಬೇತೆ ಯಾನ್ ಮಂತನೇ ಬೇತೆ ಸೊ ನನ್ನ ಅಂದೆ ಈ ತೊರಿತಂಡು ಖಾಲಿ ರೆಡ್ ನೇಯ್ತಿತ್ತೇನ ರೆಡ್ ಬುಕ್ಕೊಂಜಿ ಆಯಲ್ಲಿ ಆಯ್ತನದ ಐತೆ ಯಾನ್ ಮಂತನ ಆಯ್ತು ಸೊ ನೆಕ್ಸ್ಟ್ ನಾನೊಂದು ಎಟ್ಟೊಂಜಿ ಮಂತದ್ದು ಬುಕ್ಕ ಏನು ತೋಜ್ಪವೆ ಬುಕ್ಕ ಎಲ್ಲ ಪಾತ್ರ ಇಕ್ಕನ ಗೊರ ತೋಜ್ಪವೆ ಗಾಯಸ್ ಮುಲ್ಪತ್ತಲೆ ತಾರೈತೆ ಚೆಪ್ಪುಡು ರೆಡ್ ಸ್ಕ್ರಬ್ಬರ್ ಮಂತೆ ಸೊ ಫೈನಲಿ ನೆಟ್ಟು ಮಾತ್ರ ಚೆಪ್ಪುಡು ಜಾಸ್ತಿ ನೂಲೆ ಉಂಡು ಇಂದುಲೆ ಎಂದುಲ ವೇಸ್ಟ್ ನೂಲು ಒಂದು ಕೊಂಡ ಅರಿತ ಗೋಣಿಟ್ಟು ಮತ್ತು ಒಂದು ಸ್ಟಿಚ್ ಮಂತ ಇಪ್ಪುಂಡು ಅರಿತ ಗೋಣಿನ ಆ ನೂಲ್ಡೆ ಏನು ಮಂತನದಲೆ ಏನು ವೇಸ್ಟ್ ಮಂತ್ ಬದಲು ಬುಕ್ಕಂದು ಅದ ಪಂಡ ನ್ಯಾಚುರಲ್ ಒಂದು ಅದ ಐತೆ ನಮ್ಮ ಅಂಗಡಿ ಹಿಡ್ದ ತೊಗೊಂಡ ಅವು ಪ್ಲಾಸ್ಟಿಕ್ ಇದೆಲ್ಲ ಕನಿಪ್ಪುಂಡು ಸೊ ಇನ್ನು ನಮ್ಮ ಅಡ್ಕಂಡ ಜನ ಪತ್ತಾಂಡ ಪೊಲ್ಯೂಷನ್ ಹಾಕೊಂಡು ಒಂದು ಅಂಡ ಭೂಮಿ ಇಟ್ಲ ಕರಗೊಂಡು ದಾಲ ಪೊಲ್ಯೂಷನ್ ಇಚ್ಚಿ ಸೊ ಒಂದು ಈಕೋ ಫ್ರೆಂಡ್ಲಿ ಸೊ ಟ್ರೈ ಮನ್ಪಲೆ ನಿಕ್ಲ ಫ್ರೀ ನಿಕ್ಲೆ ಕೊಲ್ಲಂಡು ಇಲ್ಲಡ ಒಂದು ಬೋರ ಒಂದಿತ್ತು ನಾನು ನೆನ್ಮನ್ಪರೆ ಇಂಕ 1 hour ಕೊಡಂಡು ರೆಡ್ ನೆನ್ಮನ್ಪರೆ ಅಂದು ಫಸ್ಟ್ ಟೈಮ್ ಏನು ಟ್ರೈ ಮಾಡ್ತ ಸೊ ಒಂದು ಅಭ್ಯಾಸ ಇಲ್ಲಕ್ಕನೆ ಕಡಿಮೆ ಟೈಮ್ ತೆತ್ತೋನು ಮುಂಚೆ